ఫ్రెండ్స్ ఏం చెల్లరు ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ದಾದ ಪಂಡ ನಿಗಲ್ ಒಂಜಿ ಎಲ್ಲಿ ರಿಕ್ವೆಸ್ಟ್ ಎಂಕಲ್ನ ಒಂಜಿ ಮನವಿ ದಾದಂದು ಪನ್ಪೆ ಮೇರು ಸುರತ್ ಕಲ್ದಾರು ಶಾಲಿನಿ ಪಂಡದು ಮೇರ್ನ ಪುದಾರ್ ಶಾಲಿನಿ ಅಮೀನ್ ಮೇರು ಸುರತ್ ಕಲ್ ಕಟ್ಲಾ ನಿವಾಸಿ ಮೇರ್ನ ಕಣ್ಣನ ಪುದಾರ್ ರಾಜೇಶ್ ಎಂದು ಮೇರು ರಾಜೇಶ್ ಪನ್ಪುನಾರು MRPL ಕ್ಯಾಂಟೀನ್ ಡ್ರೈವರ್ ಅದು ಬೇಲೆ ಮಲ್ತೊಂದುಲ್ಲೇರು ಮೇರ್ನ ಪತ್ನಿ ಆಯ್ನ ಶಾಲಿನಿ ಅಮೀನ್ ಮೆರೆಗ್ ಸ್ತನ ಕ್ಯಾನ್ಸರ್ ಹಿಡ್ದಾರು ಬರಲೊಂದುಲ್ಲೇರು ಮೇರಿತ್ತೆ ಮಂಗಳೂರ್ದ MIO ಆಸ್ಪತ್ರೆಡ್ ಚಿಕಿತ್ಸೆ ಕಿಮೋ ಚಿಕಿತ್ಸೆನ ಪಡೆಯೊಂದುಲ್ಲೇರು ಮೇರ್ನ ಚಿಕಿತ್ಸೆಗೆ ಡಾಕ್ಟರ್ ನಗಲ್ ಪ್ರಕಾರ ಸುಮಾರು 10 ಲಕ್ಷ ರೂಪಾಯಿ ಖರ್ಚಾಪುಣೊಂದು ಡಾಕ್ಟರ್ ನಗಲ್ ಪಂತೇರು 10 ಲಕ್ಷ 10 ಲಕ್ಷ ರೂಪಾಯಿ ಖರ್ಚು ಮೇರ್ನ ಕ್ಯಾನ್ಸರ್ದ ಚಿಕಿತ್ಸೆಗೆ 10 ಲಕ್ಷ ರೂಪಾಯಿ ಖರ್ಚು ಆಪುಣೊಂದು ಡಾಕ್ಟರ್ ನಗಲ್ ಪಂತೇರು ಮುಗುಲು ತೀರಾ ಕಡು ಬಡವೇರಾಯಿ ನಡೆದವರ ಬಜ್ಜಿ ಪಾಪದಕ್ಲಿ ಮುಗುಲ್ನ ಚಿಕಿತ್ಸೆಗೆ ಬೋಡಾಯಿನ ದುಡ್ಡುದ ವ್ಯವಸ್ಥೆಯನ್ನು ಆಗ್ಲೇಗ ಅಗಲ ಕೈಟ್ ಅವೇನು ಭರಿಸೋರಾಗ್ಲೇಗ ಸಾಧ್ಯ ಇಜ್ಜಿ ದುಡ್ಡು ಅವತ್ತಂದೆ ಮುಗ್ಲೇಗ ರಡ್ಡು ಜೋಕ್ಲುಲ್ಲ ಪೂಜಾನ್ ಪಂಡದ ಆನ್ ಬಾಲೆ 14 ವರ್ಷದ ಬೊಕ್ಕ ಮೋಕ್ಷ 16 ವರ್ಷದ ಜೋಕ್ಲುಲ್ಲೇರು 14 ವರ್ಷದಲ್ಲ 16 ವರ್ಷದ ಜೋಕ್ಲು ಇಜ್ಜಿ ಜೋಕ್ಲೆಗ್ಲ ಪ್ರಾಬ್ಲಮ್ ಉಂಡು ದಾದ ಪಂಡ 14 ವರ್ಷದ ಪೂಜಾ ಪನ್ಪುನ ಆನ್ ಬಾಲೆ ಬುದ್ಧಿಮಾಂದ್ಯಾಗಿ ಬುದ್ಧಿಮಾಂದ್ಯ ಎಲ್ಲ ಉಂಡು ಇಡ್ಬೇಕು ಅಂಗವೈಫಲ್ಯ ಬುದ್ಧಿಮಾಂದ್ಯ ಬೇಕು ಅಂಗವೈಫಲ್ಯ ಈಗ ಆ ಬಾಲೆ ತನ್ನ ದೈನಂದಿನ ಬೇಲೆಲ್ಲ ಈಗ ಮಲ್ತೊನವನ ತಂದಿಜ್ಜಿ ಪಂಡ ಆಯನ ಆಚೆಕ್ಕೆ ಆಯನ ಬೇಲೆ ಕೆಲಸ ಮಲ್ತು ಪಂಡ 14 ವರ್ಷ ಅಂಡಲ ಆಯನ ಬೇಲೆ ನಾಯಕ ಮಲ್ತು ಅನ್ನ ಒಂದು ಏನ ಪನ್ಪನೈಕ್ ಪಂಡ ಸಾಧ್ಯ ಇಜ್ಜ ಹೇಳ್ದು ಪಂಡ ಅಂಗ ವೈಫಲ್ಯ ಬೊಕ್ಕ ಬುದ್ಧಿಮಾಂದ್ಯ ಹೇಳ್ದ ಅಂಚಾದ್ ಆ ಜೋಕುಲು ಪಂಡ ಆಯ್ ಪನ್ಪುನ ಅಪ್ಪ ಅಮ್ಮನೆ ಅವಲಂಬಿತ ದಿಪ್ಪುನು ಅಂಡಲಿತ್ತೆ ಅಪ್ಪೆಗ್ಲ ಹುಷಾರಿಜ್ಜತ ಒಂಜಿ ರಿಕ್ವೆಸ್ಟ್ ನಿಕ್ಲೆರ್ದು ಏತ ಆಪುಂಡು ಆತ ಸಾಯ ಮನ್ಪ್ಲೆ ಪಂಡ ಆತೆ ಈತಂದತ್ 10 ರೂಪಾಯಿ 100 ರೂಪಾಯಿ ಅವು ನಿಕ್ಲ ಖುಷಿ ಪಂಡ ಜೋಕ್ಲೆಗ್ಲ ಒಂಜಿ ಅಂಗವಿಕಲರ್ಲ ಕಾಕೆ ಪಾಪ ಒಂಜಿ ಬಾಲೆಗೆ ಆನ್ ಬಾಲೆಗೆ ಒಂಜಿ ಬಾಲೆಗೆ ಒಂಜಿ 2 ವರ್ಷದ ಎಲ್ಲಿಯ ಬಾಲೆಗೆ ನಿಕ್ಲೆರ್ದು ಏತ್ ಸಾಯ ಆಪುಂಡು ಆತ ಸಾಯ ಮನ್ಪ್ಲೆ ಪ್ಲೀಸ್ ನೆಕ್ಕೊಂಜಿ ನಿಕ್ಲು ಸಾಯ ಮಲ್ಪುಡು ಪಂಡ ಅಪ್ಪೆಗ್ಲು ಹುಷಾರಿಜ್ಜಿ ಪಾಪ ಅಪ್ಪ ಆಸ್ಪತ್ರೆ ಡೊಡ್ಲೇರ್ಗೆ ಕುಡ್ಲಾಡು ಪಾಪ ಅಮ್ಮಂಜಿ ಕ್ಯಾಂಟೀನ್ ಬೇಲೆ ಅಂಟ್ನ MRPL ಕ್ಯಾಂಟೀನ್ ಡ್ರೈವರಿಗೆ ಪಾಪ ಆಗ್ಲದಿತ್ತೆ ಸಾಧ್ಯ ಒಂದಿಜ್ಜಿ ಪಂಡ ಆಸ್ಪತ್ರೆ ಆತು ಖರ್ಚು 10 ಲಕ್ಷ 10 ಲಕ್ಷ ಆತು ಖರ್ಚುಂಡು ಪಂಡ ಬಡಾವೇರಿಗೆ ಒಂಜಿ ಬಡಾವೇರಿಗೆ ಪ್ಲೀಸ್ ನಿಕ್ಲೊಂಜಿ ಹೆಲ್ಪ್ ಮಲ್ಪ್ಲೆಂದು ನಿಕ್ಲೆಡ್ ಎಂಕ್ಲೊಂಜಿ ರಿಕ್ವೆಸ್ಟ್ ಏತಾಪುಂಡಾತ್ ಆತಿತ್ತಂದತ್ ಐವ 100 ನಿಕ್ಲೆಡ್ ಏತ್ ಸಾಯ ಉಂಡು ಆತು ಸಾಯ ಮಲ್ಪ್ಲೆ ನಿಕ್ಲೆಗು ದೇವರ ಎಡ್ಡೆ ಮಲ್ಪೇರು ಪಾಪ ಅಂಚಿನಕ್ಲೆ ಬರ ಸಾಯ ಮಲ್ತಿನ ನಮಕ್ದಲ್ ದೇವರ ಕಡಿಮೆ ಮಲ್ಪೇರು ಓಲಂಡಲ್ ನಮಕ್ ಸಾಧ್ಯತೆ ಜಪ್ಪ ಬೇರೆ ಒಂಜಿ ಆತ ಕಾರಣ ಪುದಾರ್ ಶಾಲಿನಿ ಅಮೀನ್ ಎಂದು ಅಕೌಂಟ್ ನಂಬರ್ ಪನ್ಪೇರು ಸರಿ ಅಕೌಂಟ್ ನಂಬರ್ ಇತ್ತೆ ಪನ್ಪೆ ಬೊಕ ಡಿಸ್ಟ್ರಿಕ್ಷನ್ ಲ ಪಾಡ್ದಿಪ್ಪೆ ಚೆಕ್ ಮಲ್ಪ್ಲೆ ಅಲ್ಪ ಹೋದು ಅಕೌಂಟ್ ನಂಬರ್ 06 ಗೆ 34 10 12 683 IFSC ಕೋಡ್ CNRB 0000634 ಕೆನರಾ ಬ್ಯಾಂಕ್ ಸುರತ್ ಕಲ್ ಬ್ರಾಂಚ್ ಉನ್ಯಾನ್ ಡಿಸ್ಟ್ರಿಕ್ಷನ್ ಪಾಡ್ದಿಪ್ಪೆ ಮೇರ್ನ ಪುದಾರ್ ಮೇರ್ನ ಅಕೌಂಟ್ ನಂಬರ್ IFSC ಕೋಡ್ ಬೊಕ ಬ್ರಾಂಚ್ ಸುರತ್ ಕಲ್ ಬ್ರಾಂಚ್ ಬೊಕ ನೆಟ್ ಉಂದುಲ ಉಂಡು ಸ್ಕ್ಯಾನರ್ಲ ಉಂಡು ಅವಲ ಪಾಡ್ದಿಪ್ಪು ಡಿಸ್ಟ್ರಿಕ್ಷನ್ ತೂಲೆ ನಿಕ್ಲೆ ಗೊತ್ತಾಯ್ತು ಕಮೆಂಟ್ ಕೇಳಣ ಆತ ಒಂಚೂರು ಗೊತ್ತಾಯ್ತು ಗೈಸ್ ನಿಕ್ಲ ಕಮೆಂಟ್ ಒಂಜಿ ಕೇಳನೆ ಪ್ಲೀಸ್ ನೆಕ್ ಒಂಜಿ ಹೆಲ್ಪ್ ಮಲ್ಪಿ ನಿಕ್ಲೆ ಒಂಜಿ ಸಹಾಯಕ್ಕೆ ಏನೊಂದಿಲ್ಲ ಪ್ಲೀಸ್ ನಿಕ್ಲೆಡ್ ಒಂಜಿ ರಿಕ್ವೆಸ್ಟ್
ಹೆಲ್ಪ್ ದ ನಿರೀಕ್ಷೆಡು ಬಡ ಕುಟುಂಬ ಉಂಡು ಅರೆನುಂಚಿ ಆತು ಅಪ್ಪ ಜೋಕುಲ್ಲ ಕಿನ್ನೆ ಕಿನ್ನೆಗತ ಎಂಕ್ಲೆ ಕೇಂಡದೆ ಮಸ್ತ್ ಬೇಜಾರಂಡು ನಿಕ್ಲೆ ಪ್ಲೀಸ್ ನಿಕ್ಲೆ ನೆಕ್ಕೊಂಜಿ ಹೆಲ್ಪ್ ಮಲ್ಪ್ಲಿ ಏತ ಅಪ್ಪುಡು ಆತು ಸಹಾಯ ಮನ್ಪ್ಲೆಂದು ಎಂಕ್ಲೊಂಜಿ 2 ಜನತ ರಿಕ್ವೆಸ್ಟ್ ಆತೀತಂದತ್ ಆಯ್ನ 10 ರೂಪಾಯಿ ಏತು ಜನ ತೂಪರ ಆತು ಜನ ಪ್ಲೀಸ್ ನೆಕ್ಕೊಂಜಿ ಹೆಲ್ಪ್ ಮಲ್ಪ್ಲೆಂದು ನಿಕ್ಲೆಟ ಕೇನೊಂದುಲ್ಲೆ